ಬೂತ್ ಸಂಖ್ಯೆ 57 ಹರೆಕಳದ ನಮ್ಮ ಮನೆ ಬಿಟ್ಟು ಬಂತನಲ್ಪ ಒಂಜಿ ರೋಡ್ದ ಬೇಲೆಗೆ ಎಂಪಿನ ಫಂಡ್ ಹಿಡ್ದು ಒಂಜಿ ರೋಡ್ದ ವ್ಯವಸ್ಥೆ ನ್ಯಾಯ ಉಂಡು ಗುದ್ದಲಿ ಪೂಜೆ ಆ ಗುದ್ದಲಿ ಪೂಜೆಗೆ ಬತ್ತನಂಚಿನ ನಮ್ಮ ಮಂಡಲದ ಅಧ್ಯಕ್ಷರಾಯನ ಜಗದೀಶ್ ಆಳ್ವ ಕುಯತ ಬೇಲ್ಮೆರೆಗೆ ನಮ್ಮ ಮಾತೆರ್ನ ಪರವಾದ ಸ್ವಾಗತ ಕೊರೊಂದುಲ್ಲೆ ಆರೆಗೆ ನಮ್ಮ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಪೋದು ಸಾಲ್ಕ್ ಪಾಡ್ದು ನಮ್ಮ ಜಿಲ್ಲೆದ ಉಪಾಧ್ಯಕ್ಷರಾಯನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೇರೆಗಿಲ್ಲ ನಮ್ಮ ಬೂತ್ ಅಧ್ಯಕ್ಷ ಶರತ್ ಬೇರೆ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ ಅಂಚನೆ ಕುಡೊಂಜೆಯನ್ನು ಆತ್ಮೀಯರ ನೆಂಚಿನ ನಮ್ಮ ಜಿಲ್ಲೆದ ವಕ್ತಾರ ಜೀವಂತ ಕೊಟ್ಟು ಬೇರೆಗೆ ಜಯಂತಣ್ಣೆ ಬತ್ತದ್ದು ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ ಅಂಚನೆ ನಮ್ಮ ಮಹಾಶಕ್ತಿ ಕೇಂದ್ರ ಪ್ರಧಾನ ಕಾರ್ಯದರ್ಶಿ ನಂದೀಪ್ ಶೆಟ್ಟಿ ಬೆರ್ಲ ಬೈದೇರು ಬೇರೆಗೆ ನಮ್ಮ ಭಾಸ್ಕರಣ್ಣೆ ಬತ್ತದ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ ಅಂಚನೆ ನಮ್ಮ ಬೈದ್ನ ಅಂಚಿನ ನಮ್ಮ 300 ಮಹಾಶಕ್ತಿ ಕೇಂದ್ರದ ಬಾತೇರ್ನೊಟ್ಟು ಮಲ್ಲ ಹುಷಾರದ ಅಂಚಿನ ನಮ್ಮ ಸತೀಶ್ ಅಣ್ಣಗ ಬೇರೆಗೆ ಲತೀಶ್ ಬತ್ತದ ಒಂಜಿ ಸಾಲ್ ಪಾಡ್ದು ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ ನಮ್ಮ ಮೋಕೆದ ಇನ್ನು ಶಕ್ತಿ ಕೇಂದ್ರ ಅಧ್ಯಕ್ಷ ಸುಧಣ್ಣ ಎಂಬೇರೆಗೆ ಕೃಷ್ಣ ಬತ್ತದ ಸಾಲ್ ಪಾಡ್ದು ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ ಗಣಪತಿ ದೇವರನ್ನೇ ನೆನೆ ತಂದು ಸ್ವಲ್ಪ ಆರಾಧ್ಯ ದೇವರಾಯನ ಅರ್ಧನಾರೀಶ್ವರ ದೇವರಿಗೆ ಕೈ ಮುಗಿದು ಅಂಚನೆ ಕ್ಷೇತ್ರೋಡು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಮೂವರು ದೈವಲು ಬೊಕ್ಕ ಕೋರ್ದಬ್ಬು ದೈವ ದೇವರನ್ನು ಪೂರ ನೆಂತಂದು ಅಂಚನೆ ಪೂರ ಊರ್ದ ದೈವ ದೇವರು ಮಾತೆಲ್ಲ ಸ್ಮರಣೆ ಮಲ್ತೊಂದು ಇನ್ನು ಭಾರಿ ಒಂಜಿ ಖುಷಿತ ಕಾರ್ಯಕ್ರಮ ಮರೆಯಲ್ಲ ಇಡೀ ಫೋನ್ ಮಿತ್ತು ಮಾತೆನ್ನೆಲ್ಲ ಫೋನ್ ದಾನೆ ಬಂಡ ನಡಪೆರ ಬುಜಿ ಯಾನೆ ಒಂಜಿ ರೋಡ್ದ ಪೋಪುನ ವೀಡಿಯೋನು ತೂಯಿನಿ ಬಂಡ ಮುಂದೆ ಒಂಜಿ ರೋಡ್ದ ಮಾತ್ರ ಈ ಮಣಿ ಬೆಟ್ಟದ ನಿಜವಾದ ನೆಕ್ ದುಡ್ಡು ತೀರ ಅವಕಾಶ ಹೆಜ್ಜಾಂಡು ಆಂಡ ಮುಲ್ಪ ನಡತ ಪೋಪುನ ಒಂಜಿ ಕಲ್ಲದ ಇದು ಲಾಗಿ ಒಂದು ಪೋಪುನ ಸೀನ್ ತೂಯಿನಿ ಹಿಡ್ದೊಕ್ಕ ಐಕ್ ಅನುದಾನ ದೀಜಿಂದ ನಮ್ಮ ಆತ್ಮಲ್ಲ 3 ಕೆರಿಯರ್ ಏರ್ಲಜ್ಜಿಂದ ಒಂಜಿ ಲೆಕ್ಕ ಅಂಚಿನ ಆ ವೀಡಿಯೋನು ನಮ್ಮ ಸತೀಶನ್ನೇ ಮಲ್ತದ್ದು ಬಾರಿ ಪೊರ್ಲುಡು ಕಡಪುಡ್ದೇರು ಐಕ್ ನಮ್ಮ ಸಂಸದರಾಯನ ಬ್ರಿಜೇಶ್ ಚೌಟೇರು ಬಾರಿ ಶೋಕುಡು ಸ್ಪಂದನೆ ಆಗ್ತದೆ ಆ ನಿಖಲ್ನ ಕಷ್ಟ ಅಂತದ್ದು ಆ ರೋಡ್ ಒಂಜಿ 3 ಲಕ್ಷ ರೂಪಾಯಿದ ಅನುದಾನ ಇದೆ ಒಂಜಿ ಕಾಂಕ್ರೀಟೀಕರಣದ ಒಂಜಿ ವ್ಯವಸ್ಥೆನೇ ಮಲ್ತದೇರಿಂದ ಪನಿಯರ ನಂಗೆ ಬಾರಿ ಖುಷಿ ಆಪುಂಡು ಬಾರಿ ಎಡ್ಡೆ ನಮ್ಮ ಇಡೀ ಉಳ್ಳಾಲ ಬಾಗೋಡು ಬಾರಿ ಶೋಕು ಬೇಲೆ ಮಲ್ತೊಂದು ನಮ್ಮ ಪಾಲದ ಒಂಜಿ ಶಾಸಕ ಪನ್ಪುನ ನೆಲೆಟ್ಟು ನಂಗೆ ಶಾಸಕರು ಇಜ್ಜೇರು ಆಂಡಲ ನಂಗಿತ್ತ ಶಾಸಕರು ಇರುವಂಡ ನಮ್ಮ ಸಂಸದರು ಆರು ಸ್ಪಂದನೆ ಮಲ್ತದಿಂದ ನಂಗೆ ಒಂಜಿ ಬೇಲೆನು ಈ ಉಳ್ಳಾಲ ಬಾಗೋಡು ಮಲ್ಪೆರ ಬುಜ್ಜಿ ಆಂಡಲ ಇತ್ತರೆಗೆ ಬರ್ಪುನ ಅನುದಾನ ಏತಂದು ಬಂಡ ನಮ್ಮ ಕ್ಷೇತ್ರವು ಬರ್ಪುನಿ ಖಾಲಿ 5 ಲಕ್ಷ
5 ಲಕ್ಷ ದಾಳ ಮಲ್ಪೆರ್ಲ ಒಲ್ಲ ಹೆಚ್ಚುವರಿ ದಿತನೊಲಿ ಫಂಡಗಲ ಈ ಶಾಸಕರು ನಮ್ಮ NDRF ಅನುದಾನ ಕೇಂದ್ರದಂಡು ಐನ್ಲ ಶಾಸಕರೇ ದೆತ್ತೊಂದು ಈ ಕ್ಷೇತ್ರಡು ಬೇಲೆ ಮಲ್ತ ನೀಡಿದವರ ನಮ್ಮಗ್ಲಿಗೆ ನ್ಯಾಯ ಕೊರ್ರೆ ನಂಗೆ ಬಾರಿ ಭಂಗ ಒಂದುಂಡು ಆಂಡಲ ಚೌಟೇರಿ ಬಾರಿ ಬಂಗೋಡು ಬಾಕಿದ ಕ್ಷೇತ್ರದಲ್ಲ ಹೆಚ್ಚ ಮುತ್ತುವರ್ಜಿನ ಕೊಡ್ದು ನಮ್ಮ ಕ್ಷೇತ್ರಡು ಈ ಎಡ್ಡೆಡ್ಡೆ ಬೇಲೆನು ಮಲ್ತೊಂದುಲ್ಲೇರಿ ಇನ್ನೀ ಆ ಬೇಲೆ ಬಾರಿ ಪುರ್ಲುಡು ಆದ ಈ ಜನಕುಲ್ನ ಒಂಜಿ ಕಷ್ಟ ಪರಿಹಾರವಾಡು ಆ ಮರಿಯಲೋಡು ಸೀದೊಂಜಿ ಇಲ್ಲಡೆ ಬರ್ಪುನಂಜಿ ಯೋಗಾಕ್ಲೆ ತಿಕ್ಕಾಡು ಇನ್ನಿಕ್ಕೆಲ್ಲ ಇಂಚಿನ ಪೂರ ಮನಸ್ಸು ಇತ್ತಂಡ ಐನು ಪೂರ ಆ ದೇವಿರು ನೆರವೇರಿಸದರು ನನಾತ್ ಅಭಿವೃದ್ಧಿ ಕಾರ್ಯಡು ಈ ಹರೇಕಳವಾಗು ದಾನೆಂದು ಬಂಡ ಕೇವಲ 10-15% ಹಿಂದುಳಿತ್ತಂಡಲ್ಲ ನಮ್ಮ ಹರೇಕಳ ಬಾಗೋಡು ಇನ್ನಿಲ್ಲ ನಮ್ಮ ಒಂಜಿ ಸ್ವಾಭಿಮಾನೋಡು ಬದುಕು ನಂಜಿನ ಮಾತ ಹಿಂದುಲು ನಮ್ಮ ಹರೇಕಳ ಬಾಗೋಡು ಇತ್ತನೆಡ್ದವರ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಡೆ ಒಂಜಿ ಬಾರಿ ನಿದರ್ಶನವಾಯಿನ ಗ್ರಾಮ ಒಂದು ಬಂಡ ಹರೇಕಳ ಅವು ಪಕ್ಷದ ಚಟುವಟಿಕೆ ಆದಪ್ಪು ಸಂಘದ ಚಟುವಟಿಕೆ ಆದಪ್ಪು ಅತನ ರಾಷ್ಟ್ರದ ಒವ್ವೇ ಒಂಜಿ ಹಿತಾಸಕ್ತಿ ಆದಪ್ಪು ಪೂರ್ತಿ ಸ್ಪಂದನೆ ಕೊರಪುನ ಒಂಜಿ ಕ್ಷೇತ್ರ ಒಂದು ಬಂಡ ನಮ್ಮ ಹರೇಕಳ ಗ್ರಾಮ ಅಂಚಾದ ಹರೇಕಳ ಗ್ರಾಮದ ಪ್ರತಿ ಒಂಜಿ ನಾಗರಿಕರಿಗೆ ಎನ್ನ ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಸಲ್ಲಿಸಾದು ನನಾತ್ ನಮ್ಮ ದೇಶ ಕಟ್ಟುನ ಬೇಲೆಡೆ ನಮ್ಮ ಜವನೀರು ನಮ್ಮ ಅಪ್ಪೆನಕಲು ನಮ್ಮ ಜೋಕುಲು ಮಾತೆಲ್ಲ ಸ್ಪಂದಿಸಬಡು ನಮ್ಮ ಹರೇಕಳ ಗ್ರಾಮ ನನಾತ್ ಉದ್ದರಪನ ಮಲ್ಲಮಟ್ಟದ ಇಡಂಜಿ ಅಭಿವೃದ್ಧಿ ಮಲ್ಪನಂಜಿನ ಯೋಗ ಭಾಗ್ಯನು ದೇವೇರು ಈ ಮೂಲಕ ಆಯ್ಜಿನ ನನಜಿ ಮೂಲಕ ಸದ್ಯಡೆ ಒಂಜಿ ಚಾನ್ಸ್ ಉಂಡು ಅವಲ್ಲ ನಂಗೆ ಒದಗದ ಬರಡಿಂದ ಆ ದೇವರ ಪ್ರಾರ್ಥನೆ ಮಲ್ತದೆ ಎನ್ನ ಈ ರಡ್ಡು ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪ ಜೈ ಹಿಂದ್ ಜೈ ಶ್ರೀರಾಮ್. ನಮ್ಮ ಈ ಊರದ ಮೂವರು ಸತ್ಯಲನೆ ಮನೆಯ ಭಕ್ತಿಡು ನೆನವರಿಕೆ ಮಂತೊಂದು ಸ್ವಲ್ಪ ಸ್ಥಳ ಸಾನ್ನಿಧ್ಯದ ಕೋರ್ದಬ್ಬು ತನ್ನಿ ಮನೆಗೆ ಗುಲಿಗ ಪಂಜುಲ ದೇವಿಯನ್ನ ಮನಸ್ಸು ನೆನೆತಂದು ನಮ್ಮ ಮಾತಾ ಗುರಿಯಕ್ಕೆ ವಂದನೆ ಸಲ್ಲಿಸುವ ಒಂದು ಇತ್ತೇನೆ ನಮ್ಮ ಭಾಜಪದ ಮಂಗಳೂರು ಮಂಡಲದ ಅಧ್ಯಕ್ಷರು ನಾತ್ಮೀರಾಯನಂಚಿನ ಜಗದೀಶ್ ಅಲೋಕುವೆತ್ತ ಬಯಲು ಇನ್ನಿತ ಈ ಕಾರ್ಯಕ್ರಮದ ಬಗ್ಗೆ ಪಂಡಿರು ಬಹಳ ಮುಖ್ಯವಾದ ಈ ಒಂಜಿ ಮನೆ ಬೆಟ್ಟದ ಈ ಭಾಗಡು ರಸ್ತೆದ ಕಾಮಗಾರಿ ಮಸ್ತ್ ಕೊರಡು ಆಯರುಂಡು ಆಂಡಲ ಮುಲ್ಪ ನಮ್ಮ ಬೂತ್ ಸಂಖ್ಯೆ 56-57 ಈ ಭಾಗಡು ಇನ್ನು ನಮ್ಮ ಗುದ್ದಲಿ ಪೂಜೆ ಮಂತಿನಂಚಿನ ಈ ರಸ್ತೆ ಭಾರಿ ಜನಕ್ಲಿಗೆ ಪೋಯರೆ ಬರ್ರೆ ಇನಿ ತೋಟದ ನರುಟು ಅವಳು ಮೂಲು ಬಂಗುಡು ಪೋಯಿತಂಚಿನ ಸಂದರ್ಭ ಇನ್ನು ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರು ಐಕೊಂಜಿ ಅನುದಾನ ದೀದು ನಮ್ಮ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಸತೀಶ್ ಪೂಜಾರ್ಲು ಸಂತೋಷ್ ನಗರ ಎಂಕಲ್ನ ನಂದೀಪ್ ಶೆಟ್ಟಿ ಕುಂಟುಪುನಿ ಬಕ್ಕ ಎಂಕಲ್ನ ಪ್ರಭಾರಿ ಮಕ್ಕ ಜಿಲ್ಲೆದ ವಕ್ತಾರ್ ಜೀವನ್ ತೊಕ್ಕೋಟು ಎಂಕಲ್ನ ಭಾಳ ಮುಖ್ಯವಾದ ಹೇಮಲತಾ ಭಂಡಾರಿ ಎಂಕಲ್ನ ಮುಲ್ಪ ಹೂವೇ ಒಂಜಿ ನೆಕ್ಕಿತ್ತಿನ ಕೂಡಲೇ ಸ್ಪಂದಿಸವನಂಚಿನ ಒಂಜಿ ಮಹಿಳಾ ನಾಯಕಿ ನಮ್ಮ ಹೇಮಲತಾ ಭಂಡಾರಿ ಅಂಚನೆ ಎಂಕಲ್ನ ಲೋಲಕ್ಷಿ ಈ ಪಂಚಾಯತದ ಮಾಜಿ ಸದಸ್ಯರ್ಲದ್ದು ಮಸ್ತ್ ಸಮಾಜ ಸೇವಾ ಕೆಲಸ ಮನ್ಪುನಂಚಿನ ಬಕ್ಕ ಎಂಗ್ಲ ಸುಧಾಕರ್ ಗಟ್ಟಿಯಾಲು ಹಿರಿಯರಾಯನ ರಾಮಣ್ಣ ರೈ ಮನಿ ಬೆಟ್ಟು ಗೊತ್ತು ಮಾತ ಎಂಗ್ಲ ಜವಾಬ್ದಾರಿಯುತವಾಯಿನ ಮಾತ ಪ್ರಮುಖರು ಸೇರೊಂದು ಈ ಕೆಲಸಕ್ಕೆ ಸಹಕಾರ ಮಾಡ್ತೇವೆ ಈ ಸಂದರ್ಭಡು ಆ ಮಾರ್ಗದ ಇನಿ ಗುದ್ದಲಿ ಪೂಜಾದ ಮಾರ್ಗ ಆಯ್ನಡ್ದು ಬಕ್ಕ 10-15 ದಿನ ಒಬ್ಬೇ ಒಂಜಿ ಅಲ್ಪ ಗಾಡಿ ಪೋವಂದು ಲೆಕ್ಕ ಐನು ಬಾರಿಸುವ ಕೂಡ ಇನ್ನು ಕ್ಯೂರಿಂಗ್ ಆಯರೆ ಅತ್ತು ನಾವು ಗಟ್ಟಿ ಆಯರೆ ನಾವು ಮಾತೆಲ್ಲ ಸಹಕಾರ ಮಂಚಿದ್ದು ಶಾಶ್ವತವಾದ ಆ ಮಾರ್ಗ ಜಡ್ಡ ರೀತಿಯ ಆತನಿಗೆ ಪಂಪಿನ ನಿಲಟ್ಟು ಅಂದೇನು ನಮ್ಮ ಕಾಪಾಡಿನಂಚಿನ ಕೆಲಸ ಎಲ್ಲ ನಮ್ಮ ಉಂಡು ದುಮ್ಮದ ದಿನಟ್ಲ ಬೇತೆ ರೀತಿಯ ಮುಲ್ಪ ಅಭಿವೃದ್ಧಿ ಕಾಮಗಾರಿ ಆಯರುಂಡು ನಮ್ಮ ಸಂಸದರನ್ನ ನಮ್ಮ ವಿಧಾನ ಪರಿಷತ್ ಸೇರನ್ನ ನೇತೃತ್ವಡು ಅಖಂಡ ಮತ್ತು ಇನ್ನು ಜಗದೀಶ್ ಅಲೋಕುವೆತ್ತಬೆಲ್ಲ ಅಧ್ಯಕ್ಷ ಐಬಕ್ಕ ಮಸ್ತ್ ಕೆಲಸ ಕಾರ್ಯಗಳು ಆವೊಂದುಂಡು ನನಾತ್ ಕೆಲಸ ಆಯರುಂಡು ನಾವು ಮಾತಿರ್ಲೈಕ್ ಸಹಕಾರ ಕೊರ್ಕಂದು ಪೊನೊಂದು ಈ ಒಂಜಿ ಸಂದರ್ಭಡು ಪಿಡೋರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ನೆತ್ತ ಗುತ್ತಿಗೆದಾರ ರೈತೆ ಏರು ಒಳ್ಳೆ ಆಯ್ನತ್ತು ಬೇಗ ಈ ಒಂಜಿ ಕೆಲಸ ಕಾರ್ಯನ ಮುಗಿತದು ಈ ಜನಕಲಿಗೆ ಪೋಯರೆ ಬರ್ರಿ ಅನುಕೂಲ ಮಂತ್ ಕೊರ್ಪುನಂಪ ಸಹಕಾರ ಮನ್ಪೋಡು ನುನಂತಿನ ಮಂತೊಂದು ಒಟ್ಟಾದು ಒಂಜಾದು ನಾವು ಮಾತೆಲ್ಲ ಒಂಜ ಪೇಜ್ ಹೋಗ್ಲಿಕ್ಕೆ ನಮ್ಮ ಕೆಲಸ ಕಾರ್ಯ ಮಲ್ಪುಗ ಅಂದ್ಕೊಂಡೊಂದು ಸಹಕಾರ ಕೊರ್ನಕ್ಲಿಗೆ ಮಾತೆಲ್ಲ ಅಭಿನಂದನೆ ನಮ್ಮ ಪಾತ್ರ ನೋಡ್ತೇವೆ ಇಲ್ಲಡೆ ಪೋಪ್ನ ರೋಡುಂದೇ ಪಂಡದು ಐನು ಬಾರಿ ಶೋಕುಡು ಬಾರಿ ಬಂಗೋಡು ದಾನೆ ಬಂಡ ಪೂರ ಬಾರಿ ಸುಧಾಕರಣ್ಣೆಲ್ಲಿರು ಬಕ್ಕ ಅಕ್ಕನಗಳಿರು ಮಕ್ಕ ಮುಗ್ಲೇನು ಪೂರ ಸತೀಶನ್ನೇ ಮುಗ್ಲೇನು ಪೂರ ಒಟ್ಟಿಗೆ ದೀವೊಂದು ನನ್ನಿ ಪೂ ಅಂಚೆನೆ ಅನ್ನನಗಳು ಪೂರ ಒಳ್ಳೆರು ಅಕ್ಲು ಪೂರ ಬತ್ತು ಬೇಲೆನಗ ಉಂತುವೇರು ಐನು ಬಾರಿ ಪೊರ್ಲುಡು ತನ್ನ ಇಲ್ಲಡೆ ಪೋಪ್ನ ರೋಡುಂದ ಐನು ಬಾರಿ ಶೋಕುಡು ನುಮಲ್ತದೆ ಮುಲ್ಪದ ಇಲ್ಲದಕ್ಕಲು ಅಂಚೆನೆ ಎಂಕೆಲ್ಲನೇ ರೋಡು ಪನ್ಪುನ ದೃಷ್ಟಿದಾಯಿಕಿ ನೀರು ಬಾಂಡನ ಪತ್ತುನನ್ನ ಸರಿಯಾದ ಮಲ್ತಂಡ ಆ ರೋಡು ಜೀವನ ಪರ್ಯಂತ ಗಟ್ಟಿಯಾದ ಉರಿ ಉಂಡು ಕಾಂಟ್ರಾಕ್ಟರ್ನಗಳು ಬತ್ತದ ಏತ ನೀರು ಮಂಡಲ ಒಂಜಿನ ಬತ್ತ ಪಾಡು ರಾತ್ರಿ ಬಾಕಿ ಪೂರ ದಿನ ಎಲ್ಲ ಬರ್ರೆ ಆಬುಜಿ ಅಂಡ ಆ ಬೇಲೆ ಮುಲ್ತಾಗ ಮಲ್ಪುರ ವಿಶ್ವಾಸ ಉಂಡು ಅಂಚಾದ ಪ್ರಖ್ಯಾತರಿಗೆ ನಮ್ಮ ಲೆಕ್ಕ
ಸುರುಕಾದ ಊರ್ದ ಮಾತ ದೈವದೇವರನ್ನ ಪ್ರಾರ್ಥನೆ ಮಂತೊಂದು ಇನ್ನು ಮುಖ್ಯವಾದ ಹರೆಕಾಲದ ಈ ಒಂಜಿ ಗ್ರಾಮೀಣ ಪ್ರದೇಶಡ್ ಈ ಒಂಜಿ ರಸ್ತೆದ ಒಂಜಿ ಅಭಿವೃದ್ಧಿ ಕಾಮಗಾರಿಗೆ ನಮ್ಮ ಮಾನ್ಯ ಸಂಸದರ ನೆಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಅನುದಾನಡ್ 3 ಲಕ್ಷ ರೂಪಾಯಿ ಒಂಜಿ ಅನುದಾನದಿದ್ದು ನಿಜವಾದ ಬೋಡಾಪ್ನಂಚಿನ ಅಗತ್ಯವಾಯಿನಂಚಿನ ಒಂಜಿ ಒಂದು ಈ ಒಂಜಿ ಪ್ರದೇಶಕ್ಕೆ ಅಗತ್ಯ ಇಪ್ಪೊಡಿತ್ತು ಅಂಚಿನ ಒಂಜಿ ಸಂದರ್ಭದ ಅನುದಾನ ದಿತ್ತೇರು. ಮುಖ್ಯವಾದ ಕೇಂದ್ರದ ನರೇಂದ್ರ ಮೋದಿ ಸರ್ಕಾರ ಬತ್ತಿ ಬೊಕ್ಕ ನಮ್ಮ ಇಡೀ ದೇಶಾದ್ಯಂತ ಮೂಲಭೂತ ಸೌಕರ್ಯಕ್ಕೆ ವಿಶೇಷವಾಗಿ ಆದ್ಯತೆ ಕೊರದು ಈ ಭಾರತೀಯ ಜನತಾ ಪಾರ್ಟಿದ ಕೇಂದ್ರ ಸರ್ಕಾರ ಕೆಲಸ ಕಾರ್ಯನ ಮಂತೊಂದುಂಡು. ಅವೇ ರೀತಿ ನಮ್ಮ ಸಂಸದರ ಅಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಆರ್ಲ ಪಣಂದುಪ್ಪುನಂಚಿನ ವಿಚಾರಲ ಅಂಚನೆ ಎಂಚ ಹೆದ್ದಾರಿಗೆ ಆ ರೀತಿಯ ಆದ್ಯತೆಯನ್ನು ದೀದು ಕೆಲಸ ಕಾರ್ಯನ ಮನ್ಪನ. ಅವೇ ರೀತಿ ಗ್ರಾಮೀಣ ಪ್ರದೇಶದ ರಸ್ತೆಯೆಲ್ಲ ಐಕಲ ಅರ್ನ ಅನುದಾನ ಪ್ರತಿಯೊಂದು ಗ್ರಾಮೀಣ ಭಾಗದ ಪ್ರದೇಶಕ್ಕೆ ಅನುದಾನ ದೀಪನಂಚಿನ ಕೆಲಸ ಕಾರ್ಯನ ಅರ್ನ ಒಂಜಿ ಅವಧಿ ನಿರಂತರವಾದ ಮಂತೊಂದು ಬರೋದಿಲ್ಲ. ಮುಖ್ಯವಾದ ನಮ್ಮ ಮಂಡಲಗೆ ಏತ್ ಅನುದಾನ ಬರ್ಪುಂಡ ಆ ಅನುದಾನ ಅಗತ್ಯ ಉಪ್ಪುನಂಚಿನ ಬೊಕ್ಕ ಅವಶ್ಯಕ ಉಪ್ಪುನಂಚಿನ ಒಂಜಿ ಪ್ರದೇಶಕ್ಕೆ ದೀಪುನಂಚಿನ ಕೆಲಸ ನಮ್ಮ ಮಾನ್ಯ ಮಂಡಲದ ಅಧ್ಯಕ್ಷರಂಚಿನ ಜಗದೀಶ್ ಆಳ್ವ ಕೋಯತೆಬೆಲ್ಲರ್ನ ನೇತೃತ್ವದ ಮಂತೊಂದು ಬರೋದಿಲ್ಲ. ನಿಜವಾದ ನಮ್ಮ ಅರೆಗ ಅಭಿನಂದನೆ ಪಡೆದ ಓಲು ಅಗತ್ಯ ಉಂಡ ಅಂಚಿನ ಪ್ರದೇಶಕ್ಕೆ ಇನ್ನಿ ಕೆಲಸ ಕಾರ್ಯಲು ಅನುದಾನ ಪರ ದೀವೊಂದುಲ್ಲೇರು ದುಂಬು ದಿನಟ್ಲ ನಮ್ಮ ದುಂಬು ದಿನಟ್ ದೇವೇರ್ನ ಒಂಜಿ ಅನುಗ್ರಹಡ್ ನಾನೊಂಜಿ ದುಂಬುದ ಒಂಜಿ 2 ವರ್ಷ ಕರಿಬಕ್ಕ ನಮ್ಮನೆ ಸರ್ಕಾರ ರಾಜ್ಯಡ್ ಬರ್ಪುನಂಚಿನ ಒಂಜಿ ಸುಯೋಗ ಉಂಡು. ಆ ಸಂದರ್ಭದ ಖಂಡಿತವಾದ ಇಂಚಿನ ರಸ್ತೆಯಲ್ಲಿ ಪೂರ ನಮ್ಮ ಸರ್ಕಾರದ ಮುಖಾಂತರವಾದ ನಮ್ಮ ಅಧ್ಯಕ್ಷರಾದಪ್ಪು ನಮ್ಮ ದುಂಬುದ ನಿಗಮದ ಒಂಜಿ ಅಧ್ಯಕ್ಷರಂಚಿನ ರವಿಯನ್ನೆಲ್ಲೇರು ಪಕ್ಕ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ನಮ್ಮನೆ ಶಾಸಕರ ಮೂಲ ಬತ್ತ ನಂಡ ಒವೇ ರೀತಿದಲ್ಲ ನಮಕ್ಕೆ ಮುಲಾಜಿಜ್ಜಂದ ಕೆಲಸ ಕಾರ್ಯ ನಮ್ಮ ಒಂಜಿ ಏರಿಯಾಗೆ ಮನ್ಪೊಲಿ ಅಂಚೆನ ಒಂಜಿ ನಮ್ಮ ಶಾಸಕರ ಅನುಪಸ್ಥಿತಿ ಉಂಡು. ದುಂಬು ದಿನಟ್ ದೇವೇರ್ನ ಅನುಗ್ರಹಡ್ ಈ ಭಾಗ ನಮ್ಮ ಶಾಸಕರೆಲ್ಲ ಬರಡು ಅವೆಲ್ಲಕ್ಕನೆ ದುಂಬು ದಿನಟ್ ಖಂಡಿತವಾದಲ ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಬರ್ಪುಂಡು. ಈ ಭಾಗದ ಅಂಚನೆ ನಮ್ಮ ಈ ಓಲು ಅವಶ್ಯಕತೆ ಉಂಡ ಅಂಚಿನ ಪ್ರದೇಶದ ಖಂಡಿತವಾದಲ ರಸ್ತೆ ಅಭಿವೃದ್ಧಿ ಆದಪ್ಪು ಮೂಲಭೂತ ಸೌಕರ್ಯ ಚರಂಡಿದ ಆದಪ್ಪು ಇಂಚಿನ ಪೂರ ಕೆಲಸ ಕಾರ್ಯ ಖಂಡಿತವಾದಲ ನಡಪೇರ ಸಾಧ್ಯ ಉಂಡು. ಆ ರೀತಿಡ್ ಇನಿ ಕುಡೋರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಎಂಕಲ್ ನಮ್ಮ ಮಾತು ಊರದ ಜನಕ್ಕಲ ಪರವಾದ ಎಂಕಲ್ ಮಾತಿರಲ್ಲ ಅವರಿಗೆ ಕೃತಜ್ಞತೆ ಅರ್ಪಣೆ ಮಂತಂದಿಲ್ಲ. ಅಂಚಿನ ಮಂಡಲದ ಅಧ್ಯಕ್ಷರಿಗೆಲ್ಲ ಕೃತಜ್ಞತೆ ಮಂತಂದಿಲ್ಲ. ಮುಖ್ಯವಾದ ಎಂಕಲ್ನ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಆರು ಐತೆ ಜಗ್ಗ ನೀಡಿ ಕೊರಡಲ್ಲ ಆರು ಇಡೀ ದಿನ ಫೋನ್ ಅಂತದ್ದು ಯಾಪ ತುಳ್ಳ ಗಡಿ ವಿಡಿಯೋ ಅನ್ಪೇರು ಬೊಕ್ಕ ಒಂಜಿ ಐಕ್ ಫಾಲೋಅಪ್ ಅನ್ಪೇಟ್ ಆರು ಬಾರಿ ಒಂಜಿ ವಿಶೇಷವಾದ ಫಾಲೋಅಪ್ ಅನ್ಪೇರು ಐತೆ ಪಿರೋಡ್ ಹೋಗ್ಪೇರು ಐಕೋಸ್ಕರ ಇನಿ ಈ ಮುಲ್ಪಾಗ ಇತ್ತ ಒಂಜಿ 3 ಲಕ್ಷ ರೂಪಾಯಿ ಬತ್ತಿನ ಒಂಜಿ ಮಲ್ಲ ಒಂಜಿ ಅರ್ನಲ್ಲ ಒಂಜಿ ಪಾತ್ರ ಉಂಡು ಐಕೋಸ್ಕರ ಅರೆಗ್ಲ ನಿಖಲ ಒಂಜಿ ಮಲ್ಲ ಮೆಟ್ಟದ ಅಭಿನಂದನೆ ಕೊರಡು ಈ ಸಂದರ್ಭ ಪನ್ನೊಂದು ಮಾತಿರ್ಗ್ಲ ಇತ್ತೆ ನಮ್ಮ ಜಗ್ಗಲ್ನ ಪಂಡಿರು ರವಿಯಲ್ನ ಪಂಡಿರು ರಸ್ತೆ ನಿರ್ಮಾಣ ಅನ್ಪಂಚಿನ ಕೆಲಸ ಗುತ್ತಿಗೆದಾರನ ಆದಿತ್ತನಲ್ಲ ಅವೇನು ಪೊರ್ಲುಡು ತೂಪುನಂಚಿನ ಪ್ರತಿದಿನ ಲೈಕ್ ನೀರು ಪಾಡಿನ ಅವು ಕೇವಲ ಗುತ್ತಿಗೆದಾರನ ಕೆಲಸ ಬಂದತ್ತು. ನಮ್ಮ ಮಾತೇನ ಕೆಲಸ ಬಂದ ರೀತಿ ಪ್ರತಿಯೊಂದು ಇಲ್ಲದಕ್ಕಿಲ್ಲ ಮುತುವರ್ಜಿ ದೇತದ ಕೆಲಸ ಬಂದ್ಪಡು ಬಂದು ಮುತುವರ್ಜಿ ದೇತದ ಆ ರಸ್ತೆನ ಐಕ್ ಎಡ್ಡೆ ರೀತಿಯ ಕ್ಯೂರಿಂಗ್ ದಾದುಪ್ಪು ಬಕ್ಕ ಎಡ್ಡೆ ರೀತಿಯ ತೂಪನಂಚಿನ ಕೆಲಸ ಎಲ್ಲ ಊರದ ಜನಕ್ಕಳು ಮನ್ಪಡೊಂದು ಪನ್ನೊಂದು ವಿನಂತಿ ಮಂತೊಂದು ಪೂರೈಗಳ ಶುಭವಾಡು. ಜೈ ಹಿಂದ್ ಜೈ ಕನ್ನಡ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಬೋಲೋ ಭಾರತ್ ಮಾತಾ ಕಿ ಬೋಲೋ ಭಾರತ್ ಮಾತಾ ಕಿ ನರೇಂದ್ರ ಮೋದಿ ಕಿ ನರೇಂದ್ರ ಮೋದಿ ಕಿ ಬ್ರಿಜೇಶ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಕ್ಕೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಕ್ಕೆ ಸಂಸದರ ನಮ್ಮ ಒಂಜಿ ಬಜೆಟ್ 3 ಲಕ್ಷ ಬಜೆಟ್ ಇನಿ ರಸ್ತೆದ ಗುದ್ದಲಿ ಪೂಜೆ ಕಾರ್ಯ ನಡೆತುಂಡು. ನೇಕ್ ಆಗಮಿಸಿನ ನಮ್ಮ ಮಾತಾ ಮಂಡಲದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ನಮ್ಮ ಪಕ್ಷದ ಅಂಚನೆ ಊರ್ದ ಗ್ರಾಮಸ್ಥರು ಬಿಜೆಪಿ ವಕ್ತಾರರು ಮಹಾಶಕ್ತಿ ಕೇಂದ್ರ ಅಧ್ಯಕ್ಷರು ಕಾರ್ಯದರ್ಶಿರು ಬೂತ್ ಅಧ್ಯಕ್ಷರು ಮಾತೆರೆಗ್ಲ ಈ ಒಂಜಿ ಸಂದರ್ಭಡ್ ಧನ್ಯವಾದ ಪಣದಲ್ಲಿ ಅಂಚನೆ ನಮಗೆ ಸಹಕಾರ ಮಂತಿನ ನಮ್ಮ ಬೆನ್ನೆಲುಬಾದ ಪುನಃ ಈ ಊರದ ನಮ್ಮ ಊರದ ಹೇಮಲತಾ ಭಂಡಾರಿ ಮೆರೆಗ್ಲ ಈ ಒಂಜಿ ಕಾರ್ಯಕ್ರಮ ಬತ್ತಿನಕ್ಕೆ ಧನ್ಯವಾದ ಕೊಡೋಣ.